ಮಾತೆರೆಗ್ಲ ಎಡ್ಡೆಪ್ಪೊಲು ಎನ್ನ ಪುದರ್ ಉಷಾಯನ್ ಪೂಜಾರಿ ನಮ ತುಳು ಲಿಪಿಟ್ ಸ್ವರಾಕ್ಷರ ಆಟಡ್ದ ಅಹಾಮುಟ ಆಯ್ ಬೊಕ್ಕ ವ್ಯಂಜನಾಕ್ಷರಡ್ ರಡ್ಡ್ ಸಾಲ್ ಕ ಖ ಗ ಘ ङ ಚ ಛ ಜ ಝ ಞ ಕಲ್ತುದಂಡ್ ನಮ ಇನಿ ಟ ಠ ಡ ಡ ಣ ಕಲ್ಪುಗ ಟ ಎಂಚ ಬರೆಪೊನು ತೂಕ ಫಸ್ಟ್ ಟ ನಮ್ಮ ಕ್ಯಾಪಿಟಲ್ ಲೆಟರ್ ಇಂಗ್ಲೀಷ್ ಎಸ್ ಬರೆಪುಂಡತೆ ಅಂಚನೆ ಬರೆಯೋಡು ಬಟ್ ಸ್ಲ್ಯಾಂಟ್ ಆದದು ದತ್ತ ಸೈಡ್ಗೆ ಇಂಚ ಒಂತೆ ಒಂದು ಮಲ್ಪೋಡು ತುಲೆ ಇಂಚ ಸ್ಲ್ಯಾಂಟ್ ಆದದು ಎಸ್ ಇಂಚ ಬರೆಯೋಡು ಅವು ತುಳು ಲಿಪಿಟ್ ಟ ಆಪುಂಡು ಆಯ್ ಬೊಕ್ಕ ಮಲ್ಲ ಠ ಎಂಚ ಬರೆಪುನು ತೂಕ ನಿಗಲ್ ಕನ್ನಡಡ್ ಬರೆವನಾಗ ಐಟ್ ಮಿತ್ತರೊಂಜಿ ಇಂಚ ಮಂಡ್ಯದ ಲಕ್ಕ ಇಪ್ಪುನು ಸ್ಟ್ರಕ್ಚರ್ ಆಂಡ ತುಳು ಲಿಪಿಟ್ ಈತೆ ಒಂಜಿ ಸರ್ಕಲ್ ಪಾಡೋಡು ಇಂಚ ರೌಂಡ್ ಐತ ಮಿಡ್ಲಡ್ ಒಂಜಿ ಸರ್ಕಲ್ ಎಲ್ಯ ಒಂದು ಠ ಆಪುಂಡು ಮಲ್ಲ ಠ ಇತೆ ನಮ ಡ ಎಂಚ ಬರೆಪುನು ತೂಕ ಡ ಕನ್ನಡದ ಬಾ ಎಂಚ ಬರೆಪರು ಅಂಚೆನೆ ಬರೆಯೋಡು ನೆಟ ಒಲ್ಪಲ ಸುರುಳಿ ಒಲ್ಪಲ ಕೊರ್ರೆಗೆ ಇಜ್ಜಿ ಈತೆ ಮಲ್ಲ ಢ ಇಂಚ ಕನ್ನಡದ ಬೀತಲಕ್ಕ ತುದಿಟ್ ಲಾಸ್ಟ್ಗೆ ಒಂಜಿ ಸುರುಳಿ ಕೊರಡು ಫಸ್ಟ್ಗೆ ಕೊರ್ರೆಗೆ ಇಜ್ಜಿ ಣ ಬರೆಪುನೆಂಚ ತೂಕ ಣ ಬೊಕ್ಕ ನೀಗಲ್ ಕಾರ್ಡೆ ಕಲ್ತದಿನ ಞ ಕನ್ಫ್ಯೂಷನ್ ಮಲ್ತನೊಡ್ಚಿ ಣ ಇಂಚ ಕನ್ನಡದ ಲಕ್ಕನೆ ಫಸ್ಟ್ ಇಂಚ ಬರೆಯೋಡು ತೊಲೆ ಕನ್ನಡ ನೀಗಲ್ ಣ ಬರೆಪು ಲಕ್ಕನೆ ಇತ್ತೊಲೆ ಎಮ್ಮದ ಲಕ್ಕ ಬರ್ಪುಂಡು ಕನ್ನಡ ನೀಗಲ್ ಕೂಡ ಇಂಚ ತಿರ್ತ ಇಂಚ ಕನಪರ್ ಒಂದು ಅಂಚತ್ತು ತುಳು ಲಿಪಿಟ್ ನೆಟೆನೆ ಬಕೊಂಜಿ ಕೊರತ್ತು ಇಂಚ ಒಂದ್ಪೋಡು ಫಸ್ಟ್ ಸುರುಳಿ ಕೊರ್ದುದು ಎಮ್ಮದ ಲಕ್ಕ ಬರೆಯೋಡು ಆಯ್ ಬಕ್ಕ ಕುಡೊಂಜಿ ಇಂಚ ಕೊರೋಡು ಆಯ್ ಬಕ್ಕ ತಿರ್ತು ಬಸೋನ್ ಬರೋಡು ನೆಟೆ ಕುಡೊಂಜಿ ಸುರುಳಿ ಕೊರ್ರೆಗೆ ಇಜ್ಜಿ ಒಂದೇನು ಕರೆಕ್ಟ್ ಆದ ಕಲ್ಪುಲೆ